ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು. ಕಾಸರಗೋಡು ಜಿಲ್ಲೆಡು ಗ್ರಾಮ ಊರ್ದ ಪುದರ್ ಬದಲ್ತುಂಡ ಹೋರಾಟ ಮಲ್ಪುನ ಕನ್ನಡ ಪರ ಸಂಘಟನೆಲೆನ ಒಟ್ಟು ಸೇರ್ದು ಪ್ರತಿಭಟನೆ ಪುತ್ತೂರು ಶಾಸಕರು ಸಂಜೀವ ಮಟ್ಟಂದೂರು. ನಿಲ್ಯಾಡಿ ಪೊಸಮಜಲಡು ಅಕ್ರಮ ಫರ್ನಿಶ್ ಆಯಿಲ್ ಮಿಕ್ಸಿಂಗ್ ದಂಧೆ ಮಿತ್ತು ಪೊಲೀಸ್ ಕಾರ್ಯಾಚರಣೆ. ಕಾಪು ಸರ್ಕಲ್ ಇನ್ಸ್ಪೆಕ್ಟರ್ ಪ್ರಕಾಶ್ ತುಂಬಾಳ್ತೆಡು ನಾಲ್ವೇರು ಕಲ್ವೇರ್ನ ಬಂಧನ. ಗಾಂಜಾ ಮಾರುನ ದಂಧೆ ದೇರ್ಲಕಟ್ಟೆಡು ಕುಡ್ಲಾ ಸಿಸಿಬಿ ಪೊಲೀಸರು ಹಿಡಿದು ಮಂಗಳಪಾಡಿದ ಹಜ್ಮಲ್ ಟಿ ಬೊಕ್ಕ ಸುರತ್ಕಲ್ದ ಡಾಕ್ಟರ್ ಮಿನು ರಶ್ಮಿ ಬಂಧನ. ಗುರುವಾರದ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ನೂದೆಟ್ಟು ಇರುವುದಾತ ಟಿಕೆಟ್ ಬೆಲೆ ಏರ್ತೆದ ಒಟ್ಟುಗು ಸಿಟಿ ಬಸ್ ಸಂಚಾರ ಸುರು. ಈ ದಿಸೆಟು ಬಸ್ ಪಿದಡ್ಪವನ ಕಷ್ಟ ಆಜಿ ಬಸ್ಲೆನ ಯಜಮಾನರು ಸಲೀಮುಚ್ಚಿಲ. ವಾರ್ತೆದ ವಿವರ. ಕಾಸರಗೋಡು ಜಿಲ್ಲೆದ ತುಳು ಕನ್ನಡ ಭಾಷೆಡುಪ್ಪುನ ಊರುಲೆನ ಪುದರ್ಲೆನು ಮಲಯಾಳೀಕರಣ ಮಲ್ಪುನೇಕು ಜಿಲ್ಲೆಗೆ ತಾಗುದುಪ್ಪುನ ಪುತ್ತೂರು ಕ್ಷೇತ್ರದ ಶಾಸಕರು ಸಂಜೀವ ಮಟ್ಟಂದೂರು ವಿರೋಧ ತೋಜಾದಿರ. ಈ ವಿಚಾರ ಸಂಬಂಧಪಟ್ಟದು ಹೋರಾಟ ಮಲ್ಪುನ ಕನ್ನಡ ಪರ ಸಂಘಟನೆಲೆನ ಒಟ್ಟು ಸೇರಿದು ಪ್ರತಿಭಟನೆ ಮಲ್ಪು ಅಂದ್ಲ ಶಾಸಕರು ಜಾಗ್ರತೆ ಪಂತೆರ. ಕರ್ನಾಟಕ ಕೇರಳ ಗಡಿಜಾಗಿದ್ದ ಕಾಸರಗೋಡು ಜಿಲ್ಲೆದ ಜನಕ್ಲಿನ ಮಿತ್ತು ಕೇರಳ ಸರ್ಕಾರ ದೌರ್ಜನ್ಯ ನಡಪಾವುದುಂಡು ಪನ್ಪುನ ದೂರು ಅಪಗಪಗ ಕೇಂದು ಬರುಂದುಂಡು. ಈ ಸರ್ತಿ ಕಾಸರಗೋಡು ಜಿಲ್ಲೆದ ಬೇತೆ ಬೇತೆ ಗ್ರಾಮುಲಿನ ಪುದರನು ಮಲಯಾಳೀಕರಣ ಮಲ್ಪೆರೆ ಪಿದಾಡ್ದಿರ. ಇದುಂಬು ಕರ್ನಾಟಕ ಏಕೀಕರಣದ ನಾಯಕರು ಕಯ್ಯಾರ ಕಿಂಜಣ್ಣ ರೈ ಸೇರ್ದು ಏತೋ ಜನ ಹೋರಾಟಗಾರರು ಕಾಸರಗೋಡುನು ಕರ್ನಾಟಕಗೂ ಸೇರ್ಸಾವುಡುಂದು ಪಾಕ ಹೋರಾಟ ನಡಪಾದಿರ. ಈ ಹೋರಾಟೋಡ್ದವ್ರ ಕೇರಳ ಸರ್ಕಾರ ಕಾಸರಗೋಡದ ಜನಕ್ಲೆಗ್ ಕೊರುಡಾಯಿನ ಮರ್ಯಾದೆ ಕೊರ್ದಿತ್ತಂಡ. ಹೋರಾಟ ಮಾತ ಅಕೇರಿಯಾದ ಬರಿಕ ಸೇರ್ನಗ ಇತ್ತೆ ಜಾಗಿಲಿನ ಪುದರ್ ಬದಲ್ ಮಲ್ಪುನ ಸ್ವರ ಲಕ್ಕದಂಡ. ಈ ತುಂಬು ಕನ್ನಡ ಶಾಲೆಲಿಡು ಮಲಯಾಳಿ ಕಡ್ಡಾಯ ಮಲ್ಪುನ ಕನ್ನಡಿಗೇರು ಬೊಕ್ಕ ತುಳು ಜನಕ್ಲಿನ ಮಿತ್ತು ಮಲಯಾಳಿ ಭಾಷೆದ ಪುದೆ ಪಾಡುನ ಪ್ರಯತ್ನ ನಡತದಿತ್ತಂಡ. ಕಾಸರಗೋಡು ತುಳುನಾಡೆ ಆದಿತ್ತದು ಊರ್ದ ಪುದರ್ಲು ತುಳುತ್ತನೇ ಆದುಂಡು. ಅವೆನು ಮಲಯಾಳಿ ಭಾಷೆಗೂ ಬದಲ್ ತೊಂದುಲ್ಲೆರ. ಮಧುರು ಮಧುರಂ, ಮಲ್ಲ ಊರ್ದ ಪುದರ್ ಮಲ್ಲಂ, ಕುಂಬ್ಳೆನು ಕುಂಬಳ ಇಂಚ ಬದಲ್ತದೆರ. ಸರಕಾರ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರ್ಕಾರ್ಯರು ಡಾಕ್ಟರ್ ಸಿ ಸೋಮಶೇಖರ ಕೇರಳ ಸರ್ಕಾರಗೂ ಓಲೆ ಬರೆದು ಜಾಗಿಲನ ಪುದರ್ ಬದಲ್ಪೆರೆ ಬಲ್ಲಿಂದು ವಿರೋಧ ತೋಜಾದೆರ. ಪುದರ್ಲೆನು ಬದಲ್ಪೆರೆ ಎತ್ತು ಮಾತ್ರೋಗ್ಲ ಬುಡಾಯ ಅಂದು ಗಡಿ ಜಿಲ್ಲೆ ದಕ್ಷಿಣ ಕನ್ನಡದ ಜನಪ್ರತಿನಿಧಿಲು ಕೇರಳ ಸರ್ಕಾರಗೂ ಜಾಗ್ರತೆ ಪಂತೆರ. ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲೆ ಈ ಕನ್ನಡ ಮಾತಾಡುವಂಥ ಪ್ರದೇಶದಲ್ಲಿ ಏನೇನು ಇವತ್ತು ಸಂಪ್ರದಾಯಗಳನ್ನು ಇಟ್ಟುಕೊಂಡಿದ್ದಾರೆ ಆ ಸಂಪ್ರದಾಯವನ್ನು ಇಟ್ಟುಕೊಂಡು ಜೀವನ ಮಾಡ್ತಾರೆ. ಇಂಥ ಸಂದರ್ಭದಲ್ಲಿ ಇವತ್ತು ಅಲ್ಲಿರುವಂಥ ಕನ್ನಡ ಶಾಲೆಗಳನ್ನು ಮಲಯಾಳೀಕರಣಗೊಳಿಸುವಂಥದ್ದು, ಅಲ್ಲಿರುವಂಥ ಬೋರ್ಡ್ಗಳನ್ನು ಮಲಯಾಳೀಕರಣಗೊಳಿಸುವಂಥದ್ದು, ಕಡ್ಡಾಯವಾಗಿ ಅಲ್ಲಿ ತುಳು ಕನ್ನಡ ಮಾತಾಡುವವರಿಗೆ ಆ ಮಲಯಾಳವನ್ನು ಹೇರುವಂಥ ಸಂಗತಿ ಇದನ್ನು ಮಾಡ್ತಾ ಇದ್ದಾರೆ. ಬಹುಶಃ ಇದನ್ನು ನಾವು 100ಕ್ಕೆ 100 ವಿರೋಧಿಸ್ತೇವೆ. ಆ ಕನ್ನಡಿಗರ ಭಾವನೆ ಏನಿದೆ ಅದಕ್ಕೆ ವ್ಯತಿರಿಕ್ತವಾಗಿ ಕೇರಳ ಸರ್ಕಾರ ನಡ್ಕೊಂಡ್ರೆ ಕನ್ನಡ ಖಂಡಿತ ನಮ್ಮ ಕೇರಳದ ಗಡಿಭಾಗದಲ್ಲಿರುವಂಥ ನಮ್ಮ ಪುತ್ತೂರು, ಬಂಟ್ವಾಳ, ಮಂಗಳೂರು ಈ ಭಾಗದ ನಾವು ಸುಮ್ಮನೆ ಕೂತುಕೊಳ್ಳೋದಿಲ್ಲ. ಏನು ಕನ್ನಡ ಪರ ಹೋರಾಟಗಾರರ ಜೊತೆ ನಾವು ಕೂಡ ಸೇರಿಕೊಂಡು ಆ ಒಂದು ಪ್ರತಿಭಟಿಸುವಂಥ ಸಂಗತಿಗಳನ್ನು ಖಂಡಿತ ಮುಂದಿನ ದಿನಗಳಲ್ಲಿ ಮಾಡ್ತೇವೆ. ಕರ್ನಾಟಕ ಸರ್ಕಾರ ಕಾಸರಗೋಡು ಜಿಲ್ಲೆ ದಕ್ಲೆಗ್ ವಿಶೇಷ ಸವಲತ್ತು ಕೊರ್ತುಂಡು. ಬರೋ ಕ್ಷೇತ್ರೊಡ್ಲ ಮೀಸಲಾತಿ ಒದಗಾದಂಡ. ಕನ್ನಡ ಶಾಲೆಲೆಗ್ ಅನುದಾನ ಸಭಾಭವನ ಕಟ್ಟುನ ಇಂಚ ಮಾತ ಸಹಾಯ ಕೊರ್ತುಂಡು. ಇತ್ತೆ ಭಾಷೆಡ್ ಕೇರಳ ಸರ್ಕಾರ ಭೇದ ಭಾವ ಮಲ್ಪೆರೆ ಬಲ್ಲಿಂದು ಸಂಜೀವ ಮಟ್ಟಂದೂರು ಪಂತೆರ. ಕೇರಳ ಕರ್ನಾಟಕ ಗಡಿ ಕ್ಷೇತ್ರ ಪುತ್ತೂರು ಆಯ್ ನೀಡಿದವ್ರ ಪುತ್ತೂರು ಶಾಸಕರು ಈ ವಿಚಾರಗೂ ಸಂಬಂಧಪಟ್ಟದು ಹೋರಾಟ ಮಲ್ಪುನ ಕನ್ನಡ ಪರ ಸಂಘಟನೆಲೆನ ಒಟ್ಟು ಸೇರ್ದು ಪ್ರತಿಭಟನೆ ಮಲ್ಪುವಾನ್ ಪಂಡಿರ. ಕರ್ನಾಟಕ ಕೇರಳ ಗಡಿ ಜಾಗಿಲಿಡು ಕೊರೋನಾ ಲಾಕ್ಡೌನ್ ಒಂಜಿ ರಾಜ್ಯಡ್ದು ನನೊಂಜಿ ರಾಜ್ಯಗೂ ಪೊಗ್ಗುನ ವಿಷಯ ಓದಂಟಡೆ ಉಪ್ಪುನಗ
ಭಾಷೆದ ಉಲೈ ಓದಂಟಗ ಕಾರಣ ಆತಂಡು ಈ ಪುದರ್ ಬದಲ್ಪುನ ಸರ್ಕಾರದ ಉಪಾಯ. ಗಾಂಜಾ ಮಾರರ ಪ್ರಯತ್ನ ಮಲ್ತೊಂದಿತ್ತಿನ ಡಾಕ್ಟರ್ ಸೇರ್ದು ಇರುವೆರಿನ ಕುಡ್ಲದ ಸಿಒಬಿ ಪೊಲೀಸರು ಬುಧವಾರ ದೇರ್ಲಕಟ್ಟೆಡು ಪತ್ತದೇರ. ಕಾಸರಗೋಡು ಮಂಗಲ್ಪಾಡಿದ ಅಜ್ಮಲ್ ಟಿ ಬೊಕ್ಕ ತುಳುನಾಡು ಮೂಲದ ಇತ್ತೆ ಸುರತ್ಕಲ್ಡು ವಾಸ ಮಲ್ತೊಂದುಪ್ಪುನ ಮಿನು ರಶ್ಮಿ ಆರೋಪಿಲಾದಿತ್ತದು ಅಕ್ಲೆಡ್ದು ಅಂದಾಜು 1 ಕೋಟಿ ರೂಪಾಯಿ ಬೆಲೆ ಮುಟ್ಟದ ಹೈಡ್ರೋವಿಡ್ ಗಾಂಜಾ ಸ್ಯಾಂಟ್ರೋ ಕಾರ್ ಬೊಕ್ಕ ಮೊಬೈಲನ್ನು ಸ್ವಾಧೀನ ಮಲ್ತೊಂದೆರ. ಕಾಸರಗೋಡು ಮಂಗಲ್ಪಾಡಿದ ಅಜ್ಮಲ್ ಟಿ ಬೊಕ್ಕ ಇತ್ತೆ ಸುರತ್ಕಲ್ಡು ವಾಸ ಮಲ್ತೊಂದುಪ್ಪುನ ತಮಿಳುನಾಡು ಮೂಲದ ಮೀನು ರಶ್ಮಿ ಮೊಕಲು ಗಾಂಜಾ ಆರೋಪಿಲಾದಿತ್ತದು ಬುಧವಾರ ದೇರ್ಲಕಟ್ಟೆಡು ಕುಡ್ಲದ ಸಿಸಿಬಿ ಪೊಲೀಸರು ಪತ್ತದೇರ. ಮೊಕ್ಲಿಡ್ದು ಪೊಲೀಸರು 30 ಲಕ್ಷ ರೂಪಾಯಿಡ್ದು 1 ಕೋಟಿ ರೂಪಾಯಿ ಬೆಲೆ ಮುಟ್ಟದ ಹೈಡ್ರೋವಿಡ್ ಗಾಂಜಾ 1 ಸ್ಯಾಂಟ್ರೋ ಕಾರ್ ಬೊಕ್ಕ 2 ಮೊಬೈಲನ್ನು ಸ್ವಾಧೀನಗುದೆ ತೊಂದೆರ. ಕಾಸರಗೋಡು ಮೂಲದ ಡಾಕ್ಟರ್ ನದೀರ್ ಈ ದಂಧೆದ ಮುಖ್ಯ ಆರೋಪಿ. ಡಾಕ್ಟರ್ ಆದುಪ್ಪುನ ಆಯೆ ಪಿದೇ ದೇಶ ಹೊಡಿತದು ತಾರೆ ತಪ್ಪಾದೆಂದು ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ತೆರಿಪಾದೆರ. ಡಾಕ್ಟರ್ ನದೀರ್ ಸೂಚನೆದಂಚ ಕೇರಳದ ಕಾಂಜಂಗಾಡದ ಹರಿಮಲ ಆಸ್ಪತ್ರೆಡು ಡಾಕ್ಟರ್ ಆದುಪ್ಪುನ ಮಿನು ರಶ್ಮಿ ಬೊಕ್ಕ ಅಜ್ಮಲ್ ಪನ್ಪುನಕುಲು ಕುಡ್ಲ ಉಳ್ಳಾಲ ಕೊಣಾಜೆ ಉಪ್ಪಳ ಪರಿಸರದ ಅಮಲ್ ಅಭ್ಯಾಸದ ಕ್ಲೆಗ್ ಹೈಡ್ರೋವಿಡ್ ಗಾಂಜನು ಒದಗಾವಂದಿತ್ತಿರ್ಗೆ. ಜೂನ್ 20 ಅಜ್ಮಲ್ ಬೊಕ್ಕ ಮೀನು ರಶ್ಮಿ ಕಾಂಜಂಗಾಡಿಡ್ದು ರೈಲಿಡು ಕುಡ್ಲಗ ಬೈದೆರ. ಕಾರಿಡು ಪೋದು ದೇರ್ಲಕಟ್ಟೆಡು ಮಾರಿಯರೆ ಅಟ್ಟಣೆ ನಡಪಾದಿತ್ತೆರ. ಈ ಬಗೆಟು ನಿಘಂಟುದ ಮಾಹಿತಿ ತಿಕ್ಕಿನ ಸಿಸಿಬಿ ಪೊಲೀಸರು ಕಾರ್ಯಾಚರಣೆ ನಡಪಾದು ಗಾಂಜಾ ಸ್ವಾಧೀನಗುದೆ ತೊಂದೆರ. ಇಕನಾಮಿಕ್ ಬೊಕ್ಕ ನಾರ್ಕೆಟಿಕ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದೆರ. ನಮಗೆ ಸದ್ಯಕ್ಕೆ ಇರುವಂಥ ಮಾಹಿತಿ ಪ್ರಕಾರ ಇದು ಸಮ್ ಯುರೋಪಿಯನ್ ಕಂಟ್ರಿಯಿಂದ ಬಂದಿರ್ಬೋದು ಅನ್ನೋಂಥದ್ದು ನಮಗೆ ಮಾಹಿತಿ ಇದೆ. ಇದರಲ್ಲಿ 2 ಆರೋಪಿಗಳನ್ನು ನಮ್ಮ ಅಧಿಕಾರಿಗಳು ವಶಕ್ಕೆ ತಗೊಂಡಿದ್ದಾರೆ. ದಸ್ತಗಿರಿ ಮಾಡಿ ನ್ಯಾಯಾಲಯದ ಮುಂದೆ ಹಾಜರುಪಡಿಸಿದ್ದಾರೆ. ಇದರಲ್ಲಿ MBBS ವಿದ್ಯಾರ್ಥಿನಿ ಒಬ್ಬರು, ಫೈನಲ್ ಇಯರ್ MBBS ವಿದ್ಯಾರ್ಥಿನಿ ಒಬ್ಬರು, ಈಕೆ ಸದ್ಯ ಸೂರತ್ಕಲಲ್ಲಿ ವಾಸ ಮಾಡ್ತಾ ಇರ್ತಾಳೆ ಮತ್ತು ಮೂಲತಃ ಕನ್ಯಾಕುಮಾರಿ ತಮಿಳುನಾಡು ಭಾಗದವಳು ಆಗಿದ್ದಾರೆ ಈ MBBS ವಿದ್ಯಾರ್ಥಿನಿ. ಅದ್ರ ಜೊತೆಗೆ ಇನ್ನೊಬ್ಬ ಸುಮಾರು 22-23 ವರ್ಷ ವಯಸ್ಸಿನ ಉಪ್ಪಳ ಮೂಲದ ಕಾಸರಗೋಡು ಜಿಲ್ಲೆ ಕೇರಳ ಭಾಗದ ವ್ಯಕ್ತಿ ಅನ್ನುವಂಥದ್ದು ತಿಳಿದು ಬಂದಿದೆ. ಮತ್ತು ಈ ಒಂದು ಕಂಪ್ಲೀಟ್ ಚೈನಲ್ಲಿ ಯಾರ್ಯಾರಿದ್ದಾರೆ ಅನ್ನುವಂಥದ್ದು. ನೆಕ್ಸ್ಟು ಇದು 1.2 kg ಅಂದರೆ ಭಾಳ ದೊಡ್ಡ ಕ್ವಾಂಟಿಟಿ. ಏಕೆಂದರೆ ಇಂಟರ್ನೆಟ್ಟಲ್ಲಿ ನಾವು ಇದ್ರದ್ದು ಪ್ರೈಸ್ ಚೆಕ್ ಮಾಡಿದಾಗ ಇದು ಕ್ವಾಲಿಟಿ ಮೇಲೆ 2,000ದಿಂದ 25,000ವರೆಗೂ 1 ಗ್ರಾಮ್ ಮಾರಾಟ ಮಾಡ್ತಾರೆ ಅನ್ನುವಂಥದ್ದು ನಮಗೆ ತಿಳಿದು ಬಂದಿದೆ. ಇದ್ರದ್ದು ಯಾವ ಕ್ವಾಲಿಟಿ ಇದೆ ಅದನ್ನೆಲ್ಲ ವೆರಿಫೈ ಮಾಡುವಂಥದ್ದು ಮತ್ತು ಇದು ಅಪ್ರಾಕ್ಸಿಮೇಟ್ ಕಾಸ್ಟ್ ಎಷ್ಟಾಗುತ್ತೆ ಅನ್ನೋಂಥದ್ದು ಇನ್ನು ಪತ್ತೆ ಮಾಡಬೇಕಾಗಿದೆ. ಆದರೆ ಏನಿಲ್ಲ, ನಾವು ಕನಿಷ್ಠ ಬೆಲೆ ಅಂದ್ಕೊಂಡ್ರು ಸುಮಾರು 20-25 ಲಕ್ಷ ಹೊರತು ಗಾಂಜಾ ಹೈಡ್ರೋವಿಡ್ ಇದನ್ನು ಹೇಳ್ಬೋದು ನಾವು. ಸೊ ಇದರಲ್ಲಿ ನಮ್ಮ CCB ಅಧಿಕಾರಿಗಳು ಭಾಳ ಒಳ್ಳೆಯ ರೀತಿಯಲ್ಲಿ ಕೆಲಸ ಮಾಡಿದ್ದಾರೆ. ಮತ್ತು ಈ 2 ಆರೋಪಿಗಳನ್ನ ನಾವು ನ್ಯಾಯಾಲಯದ ಮುಂದೆ ಹಾಜರುಪಡಿಸಿದ್ದೀವಿ. ಅದರಲ್ಲಿ ಒಬ್ಬನ್ನು ನಾವು ವಶಕ್ಕೆ ತೊಗೊಂಡಿದ್ದೀವಿ. ವಶಕ್ಕೆ ತೊಗೊಂಡು ಪೊಲೀಸ್ ಕಸ್ಟಡಿಯಲ್ಲಿ ಮತ್ತು ಯಾರಿಂದ ತಂದರು ಮತ್ತು ಇನ್ನು ಯಾರ್ಯಾರಿಗೆ ಹಂಚಲಿದ್ರು ಅನ್ನೋದು ತಿಳಿಬೇಕಾಗಿದೆ. ಕದ್ರಾ ಮಲ್ಲಿಕಟ್ಟೆ ಸುತ್ತಮುತ್ತದ ಜನಕ್ಲೆಗ್ ಒಂಜಿ ಕಾಲುಡು ಮನಸ್ಸಿಗೆ ಉಲ್ಲಾಸ ಕೊರ್ಪುನ ಪಾರ್ಕ್ ಬೊಕ್ಕ ಗೇನಗು ಬಲ ಕೊರ್ಪುನ ಗ್ರಂಥಾಲಯ ಇತ್ತದು ಬರುತ್ತಾ ರಾಯರ ಕುದುರೆ ಕತ್ತೆಯಾಯ್ತು ಪನ್ಪುನಂಚ ಆದಪೋತುಂಡು. ಇತ್ತೆ ಕುಡ್ಲಾ ಮಹಾನಗರ ಪಾಲಿಕೆ ಪಾರ್ಕ್ಲೇನು ಅಭಿವೃದ್ಧಿ ಮಲ್ಪುನ ದಿಟ್ಟಿಡು ದೇನು 14 ಲಕ್ಷ ರೂಪಾಯಿ ಖರ್ಚಿಡು ಬುಳಿಚಿಲು ಮಲ್ಪೆರೆ ಕಾರ್ಯ ಸುರು ಮಲ್ತದನು. ಒಂದು ಕದ್ರಾ ಮಲ್ಲಿಕಟ್ಟೆ ಸುತ್ತಮುತ್ತದ ಜನಕ್ಲಿಗ್ ಒಂಜಿ ಕಾಲುಡು ಮನಸ್ಸಿಗೆ ಉಲ್ಲಾಸ ಕೊರೊಂದಿತ್ತಿನ ಪಾರ್ಕ್. ಜನಕ್ಲಿಗ್ ಎಡ್ಡೆಗೇನ ಕೊರ್ಪುನ ಗ್ರಂಥಾಲಯ ಒಟ್ಟಿಗಿತ್ತನ ಆಂಡ ದಾನೆ ಪನ್ಪುನಿ ಬರುತ್ತಾ ರಾಯರ ಕುದುರೆ ಕತ್ತೆಯಾಯ್ತು ಪನ್ಪುನಂಚ ಈ ಪಾರ್ಕ್ಲ ಆದುಪೋಂಡು. ಜನಪ್ರತಿನಿಧಿಲು ಗುಮನ ಕೊರಂದೆ ಪಡಿಲು ಬೂರುಂಡು. ಪರ್ಪೆಲೆರ್ನ ತಾಣ ಆದುಪೋಂಡು. ಓಲು ತೂಂಡ ಅವಲು ಗುಟ್ಕ ಕಾಲಿ ಕುಪ್ಪಿಲು ಪರ್ಪೆಲೆರ್ ದಕದಿನ ಅಮಲ್ದ ತೊಟ್ಟೆಲು ತೋಜರೆ ಸುರುವಾಂಡ್. ಕೈತಲಡೆ ಸ್ವಚ್ಛ ಭಾರತ ಅಭಿಯಾನದಡಿಟ್ಟು ನಿರ್ಮಲ ಮಲ್ತದಿನ ಬಸ್ ಸ್ಟ್ಯಾಂಡ್ ಸ್ವಚ್ಛ ಭಾರತ ಯೋಜನೆಗೂ ಕೋಂಗಿ ಮಲ್ಪುನಂಚ ಆಂಡ್. ರಾತ್ರೆ ಗಂಗಸರ ಪರ್ಪುನಕುಲು ಬಸ್ ಸ್ಟ್ಯಾಂಡ್ ಬೊಕ್ಕ ಕೇಂದ್ರ ಗ್ರಂಥಾಲಯನು ತನ್ಕುಲೆನ ಆಶ್ರಯ ತಾಣ ಮಲ್ತೊಂದು ಗಲೀಜು ಮಲ್ತೆರ. ಈ ಬಗೆಟು ನಮ್ಮ ಕುಡ್ಲ ವರದಿಲೇನು ಪ್ರಸಾರ ಮಲ್ತೊಂದೇ ಇತ್ತಂಡ. ಇತ್ತೆ ಕುಡ್ಲಾ ಮಹಾನಗರ ಪಾಲಿಕೆ ಕಣ್ಣು ಬುಲತಂಡ. ಈ ಗ್ರಂಥಾಲಯ ಪಾರ್ಕ್ ಅಭಿವೃದ್ಧಿ ಮಲ್ಪರೆ 14,30,000 ರೂಪಾಯಿ ಅನುದಾನಡು ಕಾರ್ಯ ಸುರು ಮಲ್ತದಂದು ನಿಘಂಟದ ವಾಯ್ದಿಡು ಕೆಲಸ ಮುಗಿತದು ಪೊರ್ಲು ಮಲ್ಪರೆ ಉಲ್ಲಾಂದು ಊರದ ಕಾರ್ಪೊರೇಟರ್ ಮನೋಹರ್ ಶೆಟ್ಟಿ ಪಂತೆರ.
ಈ ಪಾರ್ಕಿನ ಸಮಗ್ರ ಅಭಿವೃದ್ಧಿಗೆ ನನ್ನ ಈ ಜಂಕ್ಷನ್ ಎರಡು ಬದಿ ಭಾರತೀಯ ಜನತಾ ಪಾರ್ಟಿಯ ಕಾರ್ಪೊರೇಟರ್ ಇರುವುದರಿಂದ ಒಂದು ಬದಿ ನಾನು, ಇನ್ನೊಂದು ಬದಿ ಕಾವ್ಯ ನಟರಾಜ್ ಆಳ್ವರವರು ಇರುವುದರಿಂದ ಇಬ್ಬರು ಜೊತೆಯಾಗಿ ಸೇರಿಕೊಂಡು ಈ ಪಾರ್ಕನ್ನು ಅಭಿವೃದ್ಧಿ ಮಾಡುವಂತಹ ಕೆಲಸ ಕಾರ್ಯಗಳನ್ನು ಎತ್ತಿಕೊಂಡಿದ್ದೇವೆ. ಅದರ ಮುಖೇನ ನಾವು ಮಾನ್ಯ ಶಾಸಕರಲ್ಲಿ ವಿನಂತಿ ಮಾಡಿ 14ನೇ ಹಣಕಾಸಿನ ಅಡಿಯಲ್ಲಿ ಈ ಪ್ರಥಮವಾಗಿ ಹಂತವಾಗಿ ಈ ಪಾರ್ಕನ್ನು ಅಭಿವೃದ್ಧಿಪಡಿಸೋದಕ್ಕೋಸ್ಕರ 14.3 ಲಕ್ಷ ಪ್ರಥಮವಾಗಿ ಈಗ ಅದು ಸ್ಯಾಂಕ್ಷನ್ ಆಗಿ ಟೆಂಡರ್ ಆಗಿ ಕೆಲಸ ಕಾರ್ಯಗಳು ಈಗಾಗಲೇ ಪ್ರಾರಂಭ ಆಗಿದೆ. ಬಹಳ ಸುಸಜ್ಜಿತವಾದ ಪಾರ್ಕ್ ಹಾಗೂ ಗ್ರಂಥಾಲಯವನ್ನು ಈ ಭಾಗದಲ್ಲಿ ನಿರ್ಮಿಸಿದೆ. ಇನ್ನು ಮುಂದೆ ಇದಕ್ಕೆ ಬೇಕಾಗುವಂತಹ 50-60 ಲಕ್ಷ ನಾವು ಯೋಜನೆ ಹಾಕಿಕೊಂಡಿದ್ದೇವೆ. ವಿಶಿಷ್ಟವಾಗಿ ಈ ಜಂಕ್ಷನ್ನಲ್ಲಿ ವಿನೂತನವಾದಂತಹ ಒಂದು ಪಾರ್ಕ್ ಹಾಗೂ ಗ್ರಂಥಾಲಯ ಮಾಡುವಂಥ ಇಚ್ಛೆಯನ್ನು ಇಟ್ಟುಕೊಂಡಿದ್ದೇವೆ. ಜುಲೈ 1 ನೂದೆಟ್ 50 ಸಿಟಿ ಬೊಕ್ಕ ಸರ್ವಿಸ್ ಬಸ್ಲಿನ ಸಂಚಾರ ಗೂಪಿದಡ್ಪೌಂಡು. ನೂದೆಟ್ 20 ಟಿಕೆಟ್ ಬೆಲೆ ಏರಾವ್ನ ಚಿಂತನೆ ಉಂಡು. ಅಂಗಡಿಲೆಗ್ 2 ಗಂಟೆ ಮುಟ್ಟ ಅವಕಾಶ ಕೊಡ್ತೇರು. ಅವು ಎಂಕ್ಲೆಗೆ ಯಾವಂದೆ ಹೆಚ್ಚ ಪೊರ್ತು ಕೊರುಡುಂದು ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತಗೂ ಭಿನ್ನಾಯ್ತೊಂದಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಿಟಿ ಬಸ್ ತನಿಖೆನ ಸಂಘದ ಗುರ್ಕಾರ್ಯರು ದಿಲ್ರಾಜ್ ಆಳ್ವ ಪಂತೆರ. ಸಿಟಿ ಬಸ್ಲಿನ ಸಂಚಾರ ಟಿಕೆಟ್ ಬಿಲೆ ಇರ್ತೆ ಇಂಚಿತ್ತಿ ವಿಚಾರುಳೆನ ಬಗೆಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಿಟಿ ಬಸ್ ತನಿಖೆನ ಸಂಘದ ಗುರ್ಕಾರ್ಯರು ಸುದ್ದಿ ಮಾಧ್ಯಮಲೆಗ್ ತೆರಿಪಾದೆರ. ಜುಲೈ 1 ನೂದೆಟ್ 50 ಸಿಟಿ ಬೊಕ್ಕ ಸರ್ವಿಸ್ ಬಸ್ಸುಲು ಸಂಚಾರ ಗುಪಿದಾಡುವ. ನೂದೆಟ್ 20 ಟಿಕೆಟ್ ಬಿಲೆ ಇರ್ತೆದ ಚಿಂತನೆ ಮಲ್ತದು ಕಮ್ಮಿ ಪಂಡ 16 ರೂಪಾಯಿ ದೀಪುಂಡು. ಸರ್ಕಾರದ ಮಾತಾ ಮಾರ್ಗಸೂಚಿಲೆನ ಅಂಚನೆ ಪಾಲನೆ ಮಲ್ಪರೆ ಸಾಧ್ಯ ಇಜ್ಜಿ. ಎಂಕ್ಲೆಗ್ ಮಧ್ಯಾಹ್ನ 2 ಗಂಟೆಡ್ಲ ಹೆಚ್ಚ ಪೊರ್ತು ಕೊರುಡುಂದು ಬೇಡಿಕೆ ದೀತಾಂದು ಸಂಘದ ಗುರ್ಕಾರ್ಯರು ದಿಲ್ರಾಜ್ ಆಳ್ವ ಪಂಡಿರ. ಜಿಲ್ಲಾಡಳಿತ ವಾ ತೀರ್ಮಾನ ಮಲ್ಪುಣುಂದು ಕಾತುತು ಓಡೋ. ಜುಲೈ 1 ಬಸ್ ಸುರು ಮಲ್ಪುವ. ಇತ್ತೆದ ಸ್ಥಿತಿಟ್ ಬಸ್ಡ್ ಅರ್ಧದಾತ್ ಜನಕ್ಲಿನ ಕೊನೆಯರೆ ಸಾಧ್ಯ ಇಜ್ಜಿ. ಡೀಸೆಲ್ ಬೆಲೆ ಏರಂಡಲ ಟಿಕೆಟ್ ಬೆಲೆ ಹೆಚ್ಚ ಮಲ್ಪುಲೆಂದು ಕೇನುನ ಸ್ಥಿತಿಟ್ ಎಂಕುಲಿಜ್ಜ. ಜನಸಾಮಾನ್ಯರಿಗೂ ಕೆಲಸ ಇಜ್ಜಿ. ಕೆಲವು ದಿನ ಮಾತಾ ಊರುಲೇಗ್ಲ ನೂದೆಟ್ 50 ಬಸ್ಸುಲೆನ ಪಾಡುಂಡು. 5 ಬೊಕ್ಕ ಸ್ಥಿತಿಗತಿ ತುವೊಂದು ತೀರ್ಮಾನ ದಿತ್ತೊನುವಂದು ದಿಲ್ರಾಜ್ ಆಳ್ವ ಪಂಡಿರ. ನೆಲ್ಯಾಡಿ ಪೊಸಮಜಲು ರಾಜಮಾರ್ಗ ಕೈತಲಡೆ ಏರ್ನಲ ಪೋಡಿಗೆ ದಂತೆ ಅಕ್ರಮವಾದ ನಡಪೊಂದಿತ್ತಿನ ಮಾಮಲ್ಲ ಫರ್ನಿಶ್ ಆಯಿಲ್ ಮಿಕ್ಸಿಂಗ್ ಅಡ್ಡೆ ಒಂಜೇಕ್ ಪುತ್ತೂರು ಡಿವೈಎಸ್ಪಿ ಗಾನಾ ಪಿ ಕುಮಾರ್ ದುಂಬಾಳ್ತೆದ ಪೊಲೀಸ್ ಕೂಟ ಕಾರ್ಯಾಚರಣೆ ನಡಪಾದಂಡ. 2 ಟ್ಯಾಂಕರ್ ಬೊಕ್ಕ ಮಿಕ್ಸಿಂಗ್ ಸಾಧನಲೆನು ಸ್ವಾಧೀನಗುದೆ ತೊಂದೆರ. 6 ಜನ ಆರೋಪಿಲೆನು ಪತ್ತದಿರಂದು ತೆರೆದು ಬೈತಂಡ. ಉಬಾರ್ ಕೈತಲ್ದ ನೆಲ್ಯಾಡಿ ಪೊಸಮಜಲಡು ಕೆಲವು ವರ್ಷಲೆಡ್ದು ಅಕ್ರಮವಾದ ಕಾರ್ಯೊಡಿತ್ತಿನ ಮಾಮಲ್ಲ ಫರ್ನಿಶ್ ಆಯಿಲ್ ಮಿಕ್ಸಿಂಗ್ ಅಡ್ಡೆ ಒಂಜೆತ ಮಿತ್ತು ಪುತ್ತೂರು ಡಿವೈಎಸ್ಪಿ ಗಾನಾ ಪಿ ಕುಮಾರ್ ದುಂಬಾಳ್ತೆದ ಪೊಲೀಸ್ ಕೂಟ ಕಾರ್ಯಾಚರಣೆ ನಡಪಾದಂಡ. 2 ಟ್ಯಾಂಕರ್ ಮಿಕ್ಸಿಂಗ್ ಮಲ್ಪೆರೆ ಗಳಸೊಂದಿತ್ತಿನ ಸಾಧನಲು ಸೇರ್ದು ಪಾಕ ಸೊತ್ತುಲೇನು ಸ್ವಾಧೀನ ಮಲ್ತೊಂದೆರ. ಪ್ರಾಥಮಿಕ ಮಾಹಿತಿ ಪ್ರಕಾರ ಆರೋಪಿಲೆನು ಸ್ವಾಧೀನಗುದೆ ತೊಂದೆರ. ಕುಡ್ಲ ಬೆಂಗಳೂರು ರಾಷ್ಟ್ರೀಯ ರಾಜಮಾರ್ಗ 75ನೇತ ಪೊಸ ಮಜಲು ಸಂಕದ ಕೈತಲು ಕೆಲವು ವರ್ಷಲಿಡ್ದು ಈ ಆಯಿಲ್ ಮಿಕ್ಸಿಂಗ್ ದಂಧೆ ನಡತೊಂದಿತ್ತಿನ ದೂರು ಇತ್ತಂಡ. ಪಾಕಸರ್ತಿ ಪೊಲೀಸರು ಮಾಧ್ಯಮ ಪ್ರತಿನಿಧಿಲು ಈ ಅಡ್ಡೆ ಮಿತ್ತು ಕಾರ್ಯಾಚರಣೆ ನಡಪಾವಿರುಂದಾನಗ ಒವ್ವಾಂಡಲ ಮೂಲ ಅಕ್ಲೆಗ್ ಮಾಹಿತಿ ಕೊರ್ದು ಪ್ರಯತ್ನ ಗೆಲ್ಮೆ ಪಡೆಯೊಂದಿಜ್ಜಾಂಡ್. ಅಂಗಾರೆ ನಿಘಂಟದ ಮಾಹಿತಿ ದಂಚ ಪುತ್ತೂರು ಡಿವೈಎಸ್ಪಿ ಗಾನಾ ಪಿ ಕುಮಾರ್ ದುಂಬಾಳ್ತಿಡು ಪೊಲೀಸ್ ಕೂಟ ಕಾರ್ಯಾಚರಣೆ ಮಲ್ತದು ಈ ಅಡ್ಡೆನು ನಾಡುಪತ್ತದ. ಈ ಪೊರ್ತುಡು 2 ಟ್ಯಾಂಕರ್ ಲೆಡ್ ಫರ್ನಿಶ್ ಆಯಿಲ್ ಮಿಕ್ಸಿಂಗ್ ಆವೊಂದಿತ್ತಂಡ. 36,000 ಲೀಟರ್ ದಾತು ಫರ್ನಿಶ್ ಆಯಿಲ್ ಇತ್ತಂಡ. ಮಾಮಲ್ಲ 2 ಟಾಂಕಿಲೆಗ್ ಭೂಮಿದ ಉಲಯಿ ಕೌಂತುದಿತ್ತೆರ. ಕರೆಂಟ್ ಬೊಕ್ಕ ಡೀಸೆಲ್ ಚಾಲನೆದ ಪಂಪು ತೋಜಿದಂಡ. ರಾಷ್ಟ್ರೀಯ ರಾಜಮಾರ್ಗದ ಕೈತಲ್ಡೆ ಏರ್ನಲ ಪೋಡಿಗೆ ದಾಂತೆ ಈ ದಂಧೆ ನಡತೊಂದಿತ್ತಂಡ. ಜಿಲ್ಲಾ ಎಸ್ಪಿ ಋಷಿಕೇಶ್ ಸೋನಾವಾಣೆ, ಎಎಸ್ಪಿ ವಿಭಿ ಭಾಸ್ಕರ್, ಕಡಬ ತಹಶೀಲ್ದಾರ್ ಅನಂತ ಶಂಕರ್, ಗಣಿ ಬೊಕ್ಕ ಭೂವಿಜ್ಞಾನ ಅಧಿಕಾರಿ ಸುಷ್ಮಾ, ವೃತ್ತ ನಿರೀಕ್ಷಕರು ಉಮೇಶ್ ಉಪ್ಪಳಿಗೆ ಬೊಕ್ಕ ಪಂಚಾಯತ್ ಅಧಿಕಾರಿಲು ಭೇಟಿ ಕೊರ್ದಿತ್ತೆರ. ಒಂದು ಖಚಿತ ಮಾಹಿತಿ ಬಂದಿತ್ತು. ಇಂಥ ನೆಲ್ಯಾಡಿ ಹತ್ತಿರ ಒಂದು ಜಾಗದಲ್ಲಿ ಒಂದು ಕಡೆ ಇಂಥ ಮಂಗಳೂರು ಕಡೆ, ಬ್ಯಾಂಗ್ಳೂರು ಕಡೆ ಅಥವಾ ಚೆನ್ನೈ ಕಡೆ ಸಾಗಿಸ್ತಾ ಇರುವಂಥ
ಇದು ಆಯಿಲ್ ಟ್ಯಾಂಕರಿಂದ ಸ್ವಲ್ಪ 100 ಲೀಟರ್ 200 ಲೀಟರ್ ಆ ರೀತಿ ಆಯಿಲನ್ನು ತೆಗೆದು ಅದನ್ನು ಮತ್ತೆ ಬೇರೆ ಮಟೀರಿಯಲ್ ಜೊತೆ ರಿಪ್ಲೇಸ್ ಮಾಡಿ ಕಳಿಸ್ತಿದ್ರಂತೆ. ಆ ಮಾಹಿತಿಯ ಮೇರೆಗೆ ನಾವು ಇಲ್ಲಿ ಬಂದು ನಮ್ಮ DSP ಪುತ್ತೂರು ಗಾಣ ಅವರು ಇಲ್ಲಿ ಬಂದು ರೇಡ್ ಮಾಡಿರ್ತಾರೆ. ರೇಡ್ ಮಾಡಿದ ನಂತರ ಇಲ್ಲಿ 2 ಟ್ಯಾಂಕರನ್ನು ನಾವು ವಶಪಡಿಸಿದ್ದೀವಿ. ಮತ್ತು ಕೆಲವು ಈ ರೀತಿ ಕಳ್ಳತನ ಮಾಡಿ ಇಟ್ಟಿರುವಂತಹ ಆಯಿಲನ್ನು ಸಹ ಒಂದು ಅಂಡರ್ಗ್ರೌಂಡ್ ಚೇಂಬರಲ್ಲಿ ಇಟ್ಟಿದ್ದಾರೆ. ಅದು ಎಲ್ಲ ಪೂರ್ತಿ ಸ್ಟಾಕ್ ನೋಡಿದರೆ ಅರೌಂಡ್ 36,000 ಲೀಟರ್ ಅಷ್ಟು ಫರ್ನೆಸ್ ಆಯಿಲ್ ನಾವು ವಶಪಡಿಸಿದ್ದೀವಿ. ಕರಿನ 15 ತಿಂಗಳುಡ್ದು ಕೊರೋನಾ ಲಾಕ್ಡೌನ್ ಒಂದು ಡೀಸೆಲ್ ಬೆಲೆ ದಿನೋಳ್ದು ದಿನ ಏರೊಂದುಂಡು. ಇತ್ತದ ಬ್ಯಾಂಕ್ದ ಸಾಲ ಬಡ್ಡಿಡ್ದಾದ್ ಖಾಸಗಿ ಬಸ್ ಸಂಚಾರ ಮಲ್ಪನವು ಕಷ್ಟಂದ್ ಉಚ್ಚಿಲದ ಬಸ್ ಯಜಮಾನ್ಯರು ಸಲೀಂ ಪಂತೆರ ಆರು ಸುದ್ದಿ ಮಾಧ್ಯಮದ ಪಾತಿರ್ದು ಅಭಿಪ್ರಾಯ ಪಂಡೆರ. ಉಚ್ಚಿಲದ ಬಸ್ ಯಜಮಾನರಾದುಪ್ಪನ ಸಲೀಂ ಮಾಧ್ಯಮ ಪ್ರತಿನಿಧಿಲಡ ಪಾತಿರ್ದು ಬಸ್ಸಲಿನ ಸಂಚಾರ ಬಾರಿ ಕಷ್ಟಾಂದ್ ಅಭಿಪ್ರಾಯ ದುಂಬುದಿಯೇರ. ನಮ್ಮಡ ಆಜ್ ಬಸ್ ಉಂಡೋ ಇಂದೇನು ನಂಬುದು 15 ಕುಟುಂಬಲು ಉಂಡೋ ಕರಿನ 15 ತಿಂಗಳುಡು ಬಜಿ 3 ತಿಂಗಳು ಮಾತ್ರ ಎಂಕುಲು ವ್ಯವಹಾರ ಮಲ್ತದ. ವ್ಯವಹಾರ ಉಪ್ಪಡು ಮಲ್ಪಂದೆ ಉಪ್ಪಡು ಬ್ಯಾಂಕ್ಡ್ದು ದಿತ್ತಿನ ಸಾಲದ ಬಡ್ಡಿ ದಿನೊಡ್ದು ದಿನಕ್ಕೂ ಏರೊಂದುಂಡೋ. ಎಂಕ್ಲಡೊಪ್ಪುನ ಆಜಿ ಬಸ್ಸುಗ್ಲ ಬ್ಯಾಂಕ್ಡ್ ಸಾಲದೆ ತೊಂದ 1 ತಿಂಗುಲ್ದ ಬಡ್ಡಿಲ ಬುಡ್ದು ಜೆರಂದು ಆರ್ಪಂಡೆರ. ಡೀಸೆಲ್ ಬೆಲೆ ದಿನೊಡ್ದು ದಿನ ಏರೊಂದುಂಡೋ. ಈ ಸ್ಥಿತಿಗತಿಟ್ಟು ವಾವುರಿ ಖಾಸಗಿ ಬಸ್ ದನಿಲ ಬಸ್ ಬುಡಿಯರೆ ಪ್ರಯತ್ನ ಮಲ್ಪಾಯಿರ. ಇತ್ತೆ ಸರಕಾರದ್ದು ದಾಲ ಸಹಾಯ ತಿಕ್ಕಂಡ ಬಸ್ ಸಂಚಾರಗೂ ಪ್ರಯತ್ನ ಮಲ್ಪೊಲಿ ಅತ್ತಂಡ ಎಂಕುಲು ಬೇತೆ ಸಾಧಿತು ಓಡಾಪುನುಂದು ಸಲೀಂ ಬೇಜಾರಡು ಪಂಡೆರ. ಬಸ್ಸಿಲೇನು ಪಿದಡ್ ಪಾಂಡ ನಷ್ಟ ಮಲ್ತನೋಡು. ಬಸ್ ಪಿದಡ್ ಪಾಯ್ಜಿಂಡ ದಿನನಿಚ್ಚ ಬಸ್ಸಿಲೆಡೆ ಬೇಲೆಗು ಪೋಯರೆ ಬಸ್ಸಿನೇ ನಂಬುದಿ ನಕ್ಲನ ಬಂಜಿಗು ಕಲ್ಲು ಪಾಡ್ನಂಚಾವು ಇಂದೇನು ಮಾತಾ ತೆರಿಯೊಂದು ಸರ್ಕಾರ ಗುಮನ ಕೊರಡಾತಂಡ. ಹೋದ ವರ್ಷದಿಂದ ಈ ವರ್ಷದವರೆಗೆ ಸಾಧಾರಣ 15 ತಿಂಗಳಲ್ಲಿ ಮಧ್ಯದಲ್ಲಿ ಒಂದು 3 ತಿಂಗಳು ಬಸ್ ಓಡಿರಬಹುದು. ಅದು ಕೂಡ ಲಾಸಲ್ಲಿ ನಷ್ಟದಲ್ಲಿ ರನ್ ಆಗಿದೆ. ಹೆಚ್ಚು ಕಮ್ಮಿ 1 ವರ್ಷ ಈಗ ಭರ್ತಿ ಬಸ್ಸುಗಳು ನಿಂತಿವೆ. ನನ್ನನ್ನು ನಂಬಿ ಅಂದರೆ ನಮ್ಮ ಬಸ್ಸುಗಳನ್ನು ನಂಬಿ ನಮ್ಮ ಡ್ರೈವರ್ಗಳು ಇದ್ದಾರೆ, ಕಂಡಕ್ಟರ್ಗಳು ಇದ್ದಾರೆ, ಚೆಕಿಂಗ್ನವರು ಇದ್ದಾರೆ. ಹೆಚ್ಚು ಕಮ್ಮಿ ಒಂದು 15 ಫ್ಯಾಮಿಲೀಸ್ ಇದ್ದಾರೆ. ಅವರಿಗೆ ಜೀವನೋಪಾಯಕ್ಕೆ ತುಂಬ ಕಷ್ಟ ಆಗಿದೆ. ಈಗ ಅವರು ಕೂಲಿ ನಾಲಿ ಮಾಡಿಕೊಂಡು ಏನೋ ಜೀವನ ದುಡ್ತಾ ಇದ್ದಾರೆ. ಈ ಡೀಸೆಲ್ನ ರೇಟಲ್ಲಿ ಯಾರಿಂದಲೂ ಬಸ್ಸು ನಡೆಸಲಿಕ್ಕೆ ಸಾಧ್ಯ ಇಲ್ಲದ ಪರಿಸ್ಥಿತಿಯಲ್ಲಿದೆ ಈಗ. ಹಾಗೆ ಈಗ ಅಂತೂ ಭವಿಷ್ಯ ಇಲ್ಲ ಅಂತ ಕಾಣುತ್ತದೆ. ಬಸ್ಸುಗಳಿಗೆ ಲೋನ್ ಇದೆ, ಯಾರು ಒಂದು ಬ್ಯಾಂಕ್ನವರು 1 ರೂಪಾಯಿ ಬಡ್ಡಿ ಬಿಡಲಿಕ್ಕೆ ತಯಾರಿಲ್ಲ. ಅಂತಹ ಪರಿಸ್ಥಿತಿಯಲ್ಲಿ ನಮ್ಮಿಂದ ಈ ಖಾಸಗಿ ಬಸ್ಸಿನವರು ರನ್ ಮಾಡೋ ಪರಿಸ್ಥಿತಿಯಲ್ಲೇ ಇಲ್ಲ. ಜಿಲ್ಲೆದುಲೈದ ಕಂಡೋದಿತ್ತಿನ 4 ಮಲ್ಲ ಕಂಡುಲೇನು ವಿಶೇಷ ಕಾರ್ಯಾಚರಣೆಡು ಕಾಪು ಸರ್ಕಲ್ ಇನ್ಸ್ಪೆಕ್ಟರ್ ಪ್ರಕಾಶ್ ದುಂಬಾಳ್ತೆಡು ಪೊಲೀಸರಿನ ಕೂಟ ಬಂಧನ ಮಲ್ತದ. ಫಲಿಮಾರ್ ಅಡ್ಡೆದ ಆಶ್ರಫ್, ಪಡ್ರೆದ ಕಂಚಿನಡ್ಕದ ಮುನ್ನಾ ಯಾನೆ ಮಜೀರ್ ಶೇಖ್, ಶಿವಮೊಗ್ಗದ ಮಂಜುನಾಥ್ ಯಾನೆ ಮಂಜು, ತೀರ್ಥಹಳ್ಳಿದ ಅರುಣ ಆರೋಪಿಲಾದುಲೇರು. ಲಾರಿ, ಕಾರು, ಮೊಬೈಲ್ ಇಂಚ 14,47,000 ರೂಪಾಯಿ ಬೆಲೆತ ಸೊತ್ತುಲೇನು ಸ್ವಾಧೀನಗುದೆ ತೊಂದೆರ. ಕಾಪು ಸರ್ಕಲ್ ಇನ್ಸ್ಪೆಕ್ಟರ್ ದುಂಬಾಳ್ತೆದ ಪೊಲೀಸ್ ಕೂಟ ವಿಶೇಷ ಕಾರ್ಯಾಚರಣೆ ನಡಪಾದ 4 ಅಂತರ್ಜಿಲ್ಲಾ ಕಲ್ವೆರೆನು ಪತ್ತದು ಅಕ್ಲಿಡ್ದು ಲಾರಿ, ಕಾರು, ಮೊಬೈಲ್ ಫೋನು, ಕಾಸು ಸೇರ್ದು ಒಟ್ಟು 14,47,000 ರೂಪಾಯಿ ಬೆಲೆತ ಸೊತ್ತುಲಿನ ಸ್ವಾಧೀನಗುದೆ ತೊಂದೆರ. ಫಲಿಮಾರ್ ಗ್ರಾಮ ಅಡ್ವೇದ 27 ವರ್ಷದ ಆಶ್ರಫ್, ಪಡ್ರೆದ್ರ ಕಂಚಿನಡ್ಕ ಶಾಲೆ ಕೈತಲು ವಾಸ ಮಲ್ತೊಂದು ಪುನಃ ಉತ್ತರ ಕನ್ನಡ ಜಿಲ್ಲೆದ 38 ವರ್ಷ ಪ್ರಾಯದ ಮುನ್ನಾ ಯಾನೆ ಮಜೀರ್ ಶೇಖ್, ಶಿವಮೊಗ್ಗ ಜಿಲ್ಲೆದ 31 ವರ್ಷದ ಮಂಜುನಾಥ ಯಾನೆ ಮಂಜು ಬೊಕ್ಕ 26 ವರ್ಷದ ತೀರ್ಥಹಳ್ಳಿದ ಅರುಣ ಒಂದು 4 ಜಿಲ್ಲೆದ ಉಲೈ ಕಂಡುನ ಕಲ್ವೆರಾದುಲ್ಲೆರ. ಜೂನ್ 14 ರಾತ್ರಿ ಮುದರಂಗಡಿ, ಸಾಂತೂರು, ಅಳುಂಬೆ, ನಾಗಯ್ಯ ಶೆಟ್ಟಿ ಪನ್ಪುನರನ ವೈಶಾಲಿ ಕನ್ಸ್ಟ್ರಕ್ಷನ್ ಡಾಮರ್ ಪ್ಲಾಂಟ್ ದ ಗೇಟ್ ಬೀಗ ಪೊಲಿತದು ಕಲ್ವಿರು ಸೈಟ್ ಉಂತಾದಿನ 80 ಲಕ್ಷ ರೂಪಾಯಿ ಬೆಲೆತ ಲಾರಿನು ಲಕ್ಕಾದಿತ್ತೆರ. ಈ ಬಗೆಟ್ ಪಡ್ಡೆದ್ರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತೆರ. ತನಿಖೆಗೂ ಕಾಪು ಸರ್ಕಲ್ ಇನ್ಸ್ಪೆಕ್ಟರ್ ಪ್ರಕಾಶ್ ದುಂಬಾಳ್ತೆದ ಪೊಲೀಸ್ ಕೂಟ ಕಟ್ಟದು ಕಾರ್ಯಾಚರಣೆಗೆ ಜತ್ತದು ತೀರ್ಥಹಳ್ಳಿಡು ಲಾರಿನು ನಾಡ್ಪತ್ತದೆರ. ಆರೋಪಿಲಾಯ್ನ ಮಂಜುನಾಥ ಯಾನೆ ಮಂಜು ಬೊಕ್ಕ ಅರುಣ ಇಂಚ ಇರುವೆರೇನು ಪತ್ತದು ಮೊಬೈಲ್ ಬೊಕ್ಕ ಬೇತೆ ಸಾಧನಲೇನು ವಶಕ್ಕುದೆ ತೊಂದೆರ. ಜೂನ್ 28 ಮರವಂತೆ ಕೈತರ್ಲು ಟಿಪ್ಪರ್ ಲಾರಿನು ಕಂಡುದು ಮಾರ್ದಿನ ಆರೋಪಿಲಾಯ್ನ ಅಶ್ರಫ್ ಬೊಕ್ಕ ಮುನ್ನಾ ಯಾನೆ ಮಜೀರ್ ಶೇಖ್ನು ಪತ್ತದೆರ.
ಒಡಿಪು ಎಸ್ಪಿ ಎನ್ ವಿಷ್ಣುವರ್ಧನ್, ಹೆಚ್ಚಿಗೆ ಎಸ್ಪಿ ಕುಮಾರಚಂದ್ರ, ಕಾರ್ಲಾ ಡಿವೈಎಸ್ಪಿ ವಿಜಯ್ ಪ್ರಸಾದ್ ಮಾರ್ಗದರ್ಶನಡು ಕಾಪುದ ಪ್ರಭಾರ ಸರ್ಕಲ್ ಇನ್ಸ್ಪೆಕ್ಟರ್ ಸಂಪತ್ ಕುಮಾರ್ ಬೊಕ್ಕ ಸರ್ಕಲ್ ಇನ್ಸ್ಪೆಕ್ಟರ್ ಪ್ರಕಾಶ್ ತುಂಬಾಳ್ತೇಡು ಕಾರ್ಯಾಚರಣೆ ನಡಪಾದಿತ್ತದು. ಪಡುಬಿದ್ರೆ ಕ್ರೈಮ್ ಎಸ್ಐ ಜಯಾ ಕೆ, ಎಸ್ಐ ದಿಲೀಪ್ ಜಿಆರ್, ಎಎಸ್ಐ ದಿವಾಕರ್ ಸುವರ್ಣ, ಕಾಪು ಸರ್ಕಲ್ ಇನ್ಸ್ಪೆಕ್ಟರ್ ಆಫೀಸ್ದ ಸುಧಾಕರ್, ಪ್ರವೀಣ್ ಕುಮಾರ್, ಶರಣಪ್ಪ, ಸಂದೀಪ್, ಸುಕುಮಾರ್, ಪಡುಬಿದ್ರೆ ಸ್ಟೇಷನ್ದ ಹೇಮರಾಜ್, ರಾಜೇಶ್, ಕರಿಬಸಜ್ಜ ಕಾರ್ಯಾಚರಣೆ ನಡೆಸಿರ. ಶಾಸಕರು ಯುಟಿ ಖಾದರ್ರೆನ ಬಾರಿ ಪ್ರಯತ್ನಡು ಉಳ್ಳಾಲ ತಾಲೂಕು ಆತಂಡು ಅಂಚಾದ ನರಿಂಗಾನುಡ್ಲ ತಾಲೂಕು ಮಟ್ಟದ ಇಲಾಖೆಲು ಬರ್ಪುನ ಅಂದಾಜಿ ಉಂಡು ಎಂದು ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮಮತಾ ಡಿಎಸ್ ಗಟ್ಟಿ ಪಂತೆರ. ಮಲೆನಾಡು ಪ್ರದೇಶಾಭಿವೃದ್ಧಿ ಯೋಜನೆ ದಡಿಟ್ಟು ಬಂಟ್ವಾಳ ತಾಲೂಕು ನರಿಂಗಾಣ ಗ್ರಾಮದ ತೌಡುಗೋಳಿ ತಿರ್ಗಸ್ತಲ್ಪ ಸಜ್ಜಿದ ಆಟೋ ರಿಕ್ಷಾ ಪಾರ್ಕ್ ಕಟ್ಟಣ ಯೋಜನೆಗೆ ಶಿಲಾನ್ಯಾಸ ಮಲ್ತದ ಅರ್ಪಾತಿರಿಯರು. ಮಲೆನಾಡು ಪ್ರದೇಶಾಭಿವೃದ್ಧಿ ಯೋಜನೆ ದಡಿಟ್ಟು ಬಂಟ್ವಾಳ ತಾಲೂಕು ನರಿಂಗಾಣ ಗ್ರಾಮದ ತೌಡುಗೋಳಿ ತಿರ್ಗಸ್ ಕೈತಲು ಕಟ್ಟೊಂದು ಪುನಃ ಸಜ್ಜಿದ ಆಟೋ ರಿಕ್ಷಾ ಪಾರ್ಕ್ ಯೋಜನೆಗೂ ಶಿಲಾನ್ಯಾಸ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತನ. ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮಮತಾ ಡಿಎಸ್ ಗಟ್ಟಿ ಆಟೋ ರಿಕ್ಷಾ ಪಾರ್ಕ್ ಕಾಮಗಾರಿಗೂ ಶಿಲಾನ್ಯಾಸ ನಡಪಾಯಿರು. ಮಮತಾ ಗಟ್ಟಿ ಪಾತಿರ್ದು ಶಾಸಕರು ಯುಟಿ ಖಾದರ್ ಕ್ಷೇತ್ರ ಡೊರ್ಮಿಡು ನಗರ ಹಳ್ಳಿ ಮಾರ್ಗ ಮಲ್ಪವನ ಬರವು ಆರೋಗ್ಯ ಸೇರ್ನಂಚ ಮಾತಾ ರಂಗೋಗ್ಲ ದಿಂಜ ಅನುದಾನ ಕೊಡ್ತೇರ. ಶಾಸಕರ್ನ ಬಾರಿ ಪ್ರಯತ್ನಡು ಉಳ್ಳಾಲ ತಾಲೂಕಾತನ ಅಂಚಾದು ನರಿಂಗಾಣೋಗ್ಲ ತಾಲೂಕು ಮಟ್ಟದ ಇಲಾಖೆಲು ಬರ್ಪುನ ಅಂದಾಜಿ ಉಂಡು. ಅಂದೇರ್ದು ಗ್ರಾಮ ಅಭಿವೃದ್ಧಿ ಆಪುಣೊಂದು ಪಂಡಿರ. ಎಲ್ಲ ರೀತಿಯ ಸಹಕಾರಗಳು ಸರ್ಕಾರದ ಮಟ್ಟದಲ್ಲಿ ಸಿಗಬೇಕು ಎನ್ನುವಂಥ ನೆಲೆಯಲ್ಲಿ ಇವತ್ತು ಅವರಿಗೆ ಅವರ ರಿಕ್ಷಾ ಪಾರ್ಕ್ ವಿಶ್ರಾಂತಿ ಪಡೀಲಿಕ್ಕಿರ್ಬೋದು, ಬೇರೆ ಬೇರೆ ಕಡೆ ಹೋಗಿ ನಮ್ಮ ಈ ಭಾಗದ ಜನರಿಗೂ ಕೂಡ ಒಂದೇ ಕಡೆ ಒಂದು ರಿಕ್ಷಾ ಪಾರ್ಕ್ ನಿಂತರೆ ಈ ಜಾಗಕ್ಕೆ ಬಂದು ಅಥವಾ ಹತ್ತಿರ ಗ್ರಾಮ ಪಂಚಾಯತ್ ಇದೆ, ಎಲ್ಲವೂ ಕೂಡ ಈ ಒಂದು ಜಂಕ್ಷನಲ್ಲಿ ಇರುವ ಕಾರಣ ಈ ಒಂದು ಪ್ರದೇಶ ಅತ್ಯುತ್ತಮವಾಗಿದೆ. ಅದಕ್ಕಾಗಿ ಈ ಜಾಗವನ್ನೇ ಆಯ್ಕೆ ಮಾಡಿಕೊಂಡು ರಿಕ್ಷಾದವರು ಏನು ಬೇಡಿಕೆಯನ್ನು ಇಟ್ಟಿದ್ದಾರೋ ಅದನ್ನು ಮನಗಂಡು ನಮ್ಮ ಶಾಸಕರು ಕೂಡ ನಮ್ಮ ಪಂಚಾಯತ್ನವರು ಕೂಡ ಈ ಜಾಗವನ್ನೇ ಇಲ್ಲಿ ರಿಕ್ಷಾ ಪಾರ್ಕ್ ನಿರ್ಮಾಣ ಮಾಡಲಿಕ್ಕೆ ಸಹಕಾರವನ್ನು ಕೊಟ್ಟಿದ್ದಾರೆ. ಆ ನೆಲೆಯಲ್ಲಿ ನಾನು ನಮ್ಮ ಕ್ಷೇತ್ರದ ಶಾಸಕರಾಗಿರ್ತಕ್ಕಂಥ ಯುಟಿ ಖಾದರ್ ಅವರಿಗೆ ರಿಕ್ಷಾ ಪಾರ್ಕ್ ಚಾಲಕರ ಪರವಾಗಿ ಜನತೆಯ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸಿಕೊಂಡು ಇದಕ್ಕೆ ಸ್ಥಳದಾನವನ್ನು ನೀಡಿ ಅತ್ಯುತ್ತಮ ರೀತಿಯಲ್ಲಿ ವ್ಯವಸ್ಥೆಯನ್ನು ಮಾಡಿಕೊಟ್ಟಂಥ ನಮ್ಮ ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಸರ್ವರಿ ಕೂಡ ವಂದಿಸಿ. ನರಿಂಗಾಣ ಗ್ರಾಮ ಪಂಚಾಯತ್ ಮಾಜಿ ಗುರ್ಕಾರ್ಯರು ಅಬು ಸಿದ್ದಿಕ್ ಪಾರೆ ಪಾತಿರ್ದು ನರಿಂಗಾಣದಂಚಿನ ಬಾರಿ ಪಿರ ಉರಿದಿತ್ತಿನ ಗ್ರಾಮ ಇತ್ತೆ ದಿಂಜ ಬುಳಿಚಿಲಾತಂಡ ಅಂದೆತ ಇಡೀ ಕೀರ್ತಿ ಶಾಸಕರು ಯುಟಿ ಖಾದರ್ಗೂ ಸಂದುಡು ಪಂಡಿರ. ನಮಗೆ ಶಾಸಕರಾಗಿ ಯುಟಿ ಖಾದರ್ ಅವರು ಬಂದ ನಂತರ ಈ ಗ್ರಾಮದ ಚಿತ್ರಣವೇ ಬದಲಾಗಿದೆ ಅಂತ ಹೇಳಬೇಕು. ಯಾಕೆಂತ ಹೇಳಿದರೆ ಕಳ್ಳರಕೋಡಿಯಿಂದ ನೆತ್ತಲಪದವು ರಸ್ತೆ ಇರ್ಬೋದು ಅಥವಾ ಎಲ್ಲ ವಾರ್ಡ್ಗಳಿರುವ ರಸ್ತೆಗಳಿರ್ಬೋದು ಹಾಗೂ ಪಂಚಾಯತ್ ಕಟ್ಟಡಗಳಿರ್ಬೋದು, ಅಭಿವೃದ್ಧಿ ಕಾಮಗಾರಿಗಳಿರ್ಬೋದು, ನಾವು ಏನು ಬೇಡಿಕೆ ಇಟ್ಟಿದ್ದೇವೆ ಅದಕ್ಕಿಂತ ಹೆಚ್ಚಾಗಿ ಕೊಟ್ಟು ಯಾವ ಥರ ಕೊಡ್ತಾರೆ ಅಂದರೆ, ನಾವು ಒಂದು ವಿಷಯ ಹೇಳುವಾಗ ನಾವೊಂದು ಬೇಡಿಕೆ ಇಟ್ಟರೆ ಅವರು ಅದು ಮಾತ್ರ ಆಗುವುದಿಲ್ಲ, ಅದಕ್ಕಿಂತ ಅದರ ನಂತರದ ರಸ್ತೆ ಆಗಬೇಕು ಅಂತೇಳಿ ಅವರೇ ನೆನಪಿಸಿಕೊಂಡು ಮಾಡುವಂಥ ಒಬ್ಬ ಶಾಸಕರು ಅವರು. ಈ ಸಂದರ್ಭದಲ್ಲಿ ನಮಗೆ ಸಂತೋಷ ಆಗ್ತಾ ಇದೆ. ನರಿಂಗಾಣ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಶೈಲಜಾ ಜೆ ಶೆಟ್ಟಿ, ಒತ್ತು ಗುರ್ಕಾರ್ಯರು ನವಾಜ್ ಕಲ್ಲರಕೋಡಿ, ಅಸಂಘಟಿತ ಕಾರ್ಮಿಕ ಘಟಕ ಜಿಲ್ಲಾ ಗುರ್ಕಾರ್ಯರು ಅಬ್ಬಾಸ್ ಹಾಜಿ, ಮುಡಿಪು ಬ್ಲಾಕ್ ಗುರ್ಕಾರ್ಯರು ಮುರಳೀಧರ ಶೆಟ್ಟಿ ಮೋರ್ಲಾ, ಆಟೋ ರಿಕ್ಷಾ ಡ್ರೈವರ್ ಬೊಕ್ಕ ಯಜಮಾನರಿನ ಘಟಕದ ಒತ್ತು ಗುರ್ಕಾರ್ಯರು ಅಬ್ಸಾಲಿ, ರಿಕ್ಷಾ ಡ್ರೈವರ್ಲು ರಿಕ್ಷಾದ ಯಜಮಾನರು ಪಾಲ್ದೆತ್ತುಂಡೆರ. ಕಡಬ ಪೊಲೀಸ್ ಸ್ಟೇಷನ್ ಸುತ್ತದ ಆತೂರು ಚೆಕ್ ಪೋಸ್ಟ್ಡು ಅಂಗಾರೆ ಗಾಡಿಲಿನ ತನಿಖೆದ ಪೊರ್ತುಡು ರಡ್ಡು ಚಕ್ರದ ಗಾಡಿ ಉಂತಾದು ದಾಖಲೆ ತೋಜಾದು ಮಾರ್ಗ ಕಡಪನಗ ಗೂಡ್ಸ್ ಗಾಡಿ ಎತ್ತದು ಹ್ಯಾರಿಸ್ ಪನ್ಪುನಾರು ಜಾಗಿಡೆ ತೀರ್ದೇರ. ಈ ಬಗೆಟ್ ಏವ್ರ ತೋಜಾಯಿನ ಸಾರ್ವಜನಿಕರು ಪೊಲೀಸರಿಗೆ ಪೆಟ್ಟುಪಾಡೆರೆ ಪ್ರಯತ್ನ ಮಲ್ತದು ಚೆಕ್ ಪಾಯಿಂಟ್ ನಾಶ ಮಲ್ತಿನ ಕೇಸಿಡು ಕಡಬ ಪೊಲೀಸರು 10 ಜನ ತಮ್ಮಿತ್ತು ಕೇಸ್ ಪಾಡ್ದೇರ. ಕಡಬ ಪೊಲೀಸ್ ಸ್ಟೇಷನ್ ಸುತ್ತುಡು
ಆತೂರು ಕೈತಲು ಅಂಗಾರೆ ಗಾಡಿಲಿನ ತನಿಖೆದ ಪೊರ್ತುಡು ಗೂಡ್ಸ್ ಗಾಡಿ ಎಡ್ತದು ರಡ್ಡು ಚಕ್ರದ ಗಾಡಿ ಬಿಡೊಂದಿತ್ತಿನ ಒರಿ ಜಾಗಿಡೆ ತೀರ್ದೆರ ದೆಕ್ಕು ಏವ್ರ ತೋಜಾಯಿನ ಜವಣಿರ್ನ ಕೂಟ ಪೊಲೀಸರ್ನ ಮೇಲುಗು ಬೂರ್ದು ಚೆಕ್ ಪಾಯಿಂಟ್ ನಾಶ ಮಲ್ತಿನ ಕೇಸ್ಗೆ ಸಂಬಂಧಪಟ್ಟದು ಕಡಬ ಪೊಲೀಸರು 10 ಜನತ ಮಿತ್ತು ಕೇಸ್ ಪಾಡ್ದೆರ ಆತೂರು ಬೈಲ್ದ ಹ್ಯಾರಿಸ್ ಪನ್ಪುನಾರು ಅಪ್ಪೆನ ಒಟ್ಟುಗು ರಡ್ಡು ಚಕ್ರದ ಗಾಡಿಡು ಪೋವೊಂದು ಪುನಗ ಆತೂರು ಚೆಕ್ ಪೋಸ್ಟುಡು ಪೊಲೀಸರು ತಡೆತಿದ್ದೆರ ದಾಖಲೆ ತೋಜಾದು ತನ್ನ ಗಾಡಿದಡೆ ಬರಿಯರೆ ಮಾರ್ಗ ಕಡಪುನಗ ಹ್ಯಾರಿಸಿಗು ಟಾಟಾ ಏಸ್ ಗೂಡ್ಸ್ ಗಾಡಿ ಎಡ್ತದಂಡ ಜೋರದ ಪೆಟ್ಟಾದ ಹ್ಯಾರಿಸ್ ಜಾಗಿಡೆ ತೀರ್ದೆರ ಪೊಲೀಸರೇರ್ನ ಈ ರೀತಿದ ತನಿಖೆ ಹಿಡ್ದವ್ರ ಆರು ತೀರ್ದೆರೆಂದು ಸಾರ್ವಜನಿಕರು ಏವ್ರ ತೋಜಾದು ಪೊಲೀಸರೇನೆ ತಡೆತದು ಪೆಟ್ಟು ಪಾಡಿರೆ ಪ್ರಯತ್ನ ಮಲ್ತದೆರ ಚೆಕ್ ಪಾಯಿಂಟ್ ಹಿಡಿದು ಓವೆ ಅವಘಡ ನಡೆತದು ಎಂದು ಪೊಲೀಸರು ತೆರಿಪಾದೆರ ಇತ್ತೆ ಕೊಡೋರೇನಿತ ಮಲ್ಲ ಸುದ್ದಿರು ಕಾಸರಗೋಡು ಜಿಲ್ಲೆಡು ಗ್ರಾಮ ಊರ್ದ ಪುದರ್ ಬದಲ್ತುಂಡ ಹೋರಾಟ ಮಲ್ಪುನ ಕನ್ನಡ ಪರ ಸಂಘಟನೆಲೆನ ಒಟ್ಟು ಸೇರ್ದು ಪ್ರತಿಭಟನೆ ಪುತ್ತೂರು ಶಾಸಕರು ಸಂಜೀವ ಮಟ್ಟಂದೂರು ನಿಲ್ಯಾಡಿ ಪೊಸಮಜಲಡು ಅಕ್ರಮ ಫರ್ನಿಶ್ ಆಯಿಲ್ ಮಿಕ್ಸಿಂಗ್ ದಂಧೆ ಮಿತ್ತು ಪೊಲೀಸ್ ಕಾರ್ಯಾಚರಣೆ ಕಾಪು ಸರ್ಕಲ್ ಇನ್ಸ್ಪೆಕ್ಟರ್ ಪ್ರಕಾಶ್ ತುಂಬಾಳ್ತೆಡು 4 ಕಲ್ವೇರ್ನ ಬಂಧನ ಗಾಂಜಾ ಮಾರುನ ದಂಧೆ ದೇರ್ಲ ಕಟ್ಟೆಡು ಕುಡ್ಲಾ ಸಿಸಿಬಿ ಪೊಲೀಸರು ಹಿಡಿದು ಮಂಗಳಪಾಡಿದ ಹಜ್ಮಲ್ ಟಿ ಬೊಕ್ಕ ಸುರತ್ಕಲ್ದ ಡಾಕ್ಟರ್ ಮಿನು ರಶ್ಮಿ ಬಂಧನ ಗುರುವಾರದ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ನೂದೆಟ್ಟು ಇರುವದಾತ ಟಿಕೆಟ್ ಬೆಲೆ ಏರ್ತೆದ ಒಟ್ಟುಗು ಸಿಟಿ ಬಸ್ ಸಂಚಾರ ಸುರು ಈ ದಿಸೆಟು ಬಸ್ ಪಿದಡ್ ಪೌನ ಕಷ್ಟ ಆದಿ ಬಸ್ಲೆನ ಯಜಮಾನರು ಸಲೀಮುಚ್ಚಿಲ ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಇತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸಲ್ಮೇಲು